Hello, Namaskara, Matarigla. Welcome back to the channel. First of all, thank you so much. Jeevitha no to malth dina collaboration video. Tutina Matarigla, thank you so much from the bottom of my heart. Satyala and Moket Panadula, thank you so much. ಕೊಂಚಿ ಒಂದು ಶಾತನ್ ಪಂಡ ನಾನು ಯೂಟ್ಯೂಬ್ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ತಿ ಕೂಡಲೇ ಅವೇ ನಾನು ಗಡಿ ಚೆಕ್ ಮಲ್ಪೆ ಅವೇ ಜನ ತೂತೇರಿ ಅಂತ ತೂವೊಂದು ಫ್ಯಾನ್ ಅವು ಏರ್ಲ ಯೂಟ್ಯೂಬರ್ಸ್ ನಕಲೆಗೆ ಅವೇ ಬೆಲೆ ಒಂಜಿ ವ್ಯೂಸ್ ಐತಾಣ ಅಂತ ತೂಪುನ ಒಂಜಿ ದಾದ ಒಂಜಿ ಮೈಂಡೆಡ್ ಬಲ್ತೊಂದು ಎಪ್ಪುಡು ಆಟೋಮೆಟಿಕ್ ಅದು ಕೈ ಐತಾ ತೆಗೆಯೋ ಚೆಕ್ ಮಲ್ತೊಂದು ಪುಡು ಅಂಚೆನೆ ಅಲ್ಲ ಚೆಕ್ ಮಲ್ಪೆ ಅವೇ ಚೆಕ್ ಮಲ್ಪುನಾಗೆ ನನ್ನ ಲೈಫ್ಡ ಒಂಜಿ ಡಬಲ್ ಡಿಜಿಟ್ ತೂತು ಸಾಕಾದು ಪೋತು ನೆಂಕ್ 3 ಡಿಜಿಟ್ಸ್ಗೆ ಬರ್ಪುನು ಬಟ್ ಬಾರಿ ಕಷ್ಟಡ್ 3 ಡಿಜಿಟ್ಸ್ಗೆ ಬರ್ಪುನು ಬಟ್ 100+ ವ್ಯೂಸ್ ಆಪುನು 100+ ಬಟ್ ಒಂಚೂರು ಸ್ಲೋ ಆವೆ ಅಂಚ ಸ್ಲೋ ಮೋಷನ್ ತೂದು ಹೆಂಗೆ ಸಾಕಾದಿತ್ತು ಜೀವಿತ ನೋಟ್ ಮಲ್ತಿದ್ದಿನ ಕೊಲಾಬ್ರೇಷನ್ ವಿಡಿಯೋ ಫಾಸ್ಟ್ ಅದು ವ್ಯೂಸ್ ಆವಂದಿತ್ತು ಹೆಂಗೆ ತೂನಾಗ ಖುಷಿ ಆವಂದಿತ್ತು ನಾನು ದೇವಡಕ್ಕೇನು ದೇವರೇ ಪ್ಲೀಸ್ ಅಪ್ಲೋಡ್ ಮಲ್ಪುನಂಚಿ ನಾ ಮಾತಾ ವೀಡಿಯೋಸ್ಲ ಇಂಚೆನೇ ಪೋವಡು ಈತೆ ಫಾಸ್ಟ್ ಅದು ತೂವಡು ಒಂದು ಯಾನ್ಕೇನೊಂದಿತ್ತೆ ಅಂಚ ನನ್ನ ಇನ್ನಿಕ್ಕುಲ್ ಪಂಡರತೆ ಕೆಲವುದಕ್ಕಲು ಪೂರಾ ಇನ್ನ ವಾಯ್ಸ್ ಪಂಡ ಮಸ್ತ್ ಇಷ್ಟ ಇರ್ ಪಾತೆರ್ನ ಸ್ಟೈಲ್ ಮಸ್ತ್ ಇಷ್ಟ ಅಂದ ಅಂಚ ಅಂಡ ನಿಕ್ಕುಲ್ ದಾದ ಮಲ್ಪೊಡ್ಪಂಡ ಏರೆಗೆ ಮಾತ ಇಷ್ಟ ತೂಲೆ ನಿಕ್ಕುಲ್ ಮಾತೆಲ್ಲ ನಾ ವೀಡಿಯೋಸ್ನು ಶೇರ್ ಮಲ್ತೊಂದುಪ್ಲೆ ದಾಯ್ಪಂಡ ಇನ್ನ ವೀಡಿಯೋಸ್ ಆ್ಯಕ್ಚುಲಿ ಎಲ್ಲ ಶೇರ್ ಮಲ್ಪುನಕ್ಕುಲ್ ಇಜ್ಜೇರು ಅಂಚ ಅದು ನಿಕ್ಕುಲ್ ಒಂಚೂರು ಶೇರ್ ಮಲ್ತೊಂದಿತ್ತಡ ಇಂಚೆನೆ ನಾನು ಅಟ್ಲೀಸ್ಟ್ ಪೋದು ಒಂತೆ ಜನಕ್ಕೆ ರೀಚ್ ಆಪೆ ನಾನು ರೀಚೇ ಆವೊಂದಿಜ್ಜಿ ನಾನು ಅವಲೇ ಉಲ್ಲೆ ಏನ ಆತೆ ಆಡಿಯನ್ಸ್ ನಕಲ್ ನೋಟು ತಿರ್ಗೋದುಲ್ಲೆ ಅಂಚ ಅದು ನಿಕ್ಕುಲ್ ಶೇರ್ ಮಲ್ತಾಡು ಒಂಜಿ 6 ಜನಕ್ಕೆ ಪೋದು ರೀಚ್ ಆಪೆ ಅಟ್ಲೀಸ್ಟ್ ಏನ ಒಂಜಿ ವೀಡಿಯೋ ಅಂಡಲ್ಲ ಮಾತೆರೆಗ್ಲ ತಿಕ್ಕಾಡು ಒಂಜೊಂಜಿ ವೀಡಿಯೋ ಅಂಡಲ್ಲ ತೂವಾಡು ಅಂಚ ಅದು ಶೇರ್ ಮಲ್ತೊಂದುಪ್ಪಲೆ ಬೊಕ್ಕ ಏರ್ ಮಾತ ಪೊಸಾತ್ ಅದೇ ನಾ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಎನ್ನ ಫ್ಯಾಮಿಲಿಗೆ ಜಾಯ್ನ್ ಆತಾರೆ ನಿಕಲೆಗ್ಲ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಖುಷಿ ಆಂಡ್ ಎನ್ನ ಫ್ಯಾಮಿಲಿಗೆ ಜಾಯ್ನ್ ಆಯ್ನೆಕ್ ಬೊಕ್ಕ ಇನ್ನಿತ ವೀಡಿಯೋ ಸ್ಪೆಷಲ್ ದಾದ ಅನ್ಪಂಡ ಜೀವಿತನ್ ಮೀಟ್ ಅವರೇ ಅನ್ ಪೋದಿತ್ತ ಎಲ್ಲ ತನೇಶ್ಲ 4 o'clock ಅರ್ ಬನ್ನಾಗ 6 ಆಂಡ್ ದಯಪಂಡ ಅರ್ ಬಿಸಿ ಉಪ್ಪೇರು ಮಸ್ತ್ ಏನನ್ ಮೀಟ್ ಆಪುನೇಡ್ ದುಂಬು ನಿಕುಲ್ ಅರ್ನ ವೀಡಿಯೋಸ್ ತೂದುಪ್ಪರು ಅರ್ ದೂರ ಪೋದಿತ್ತೇರು ರಡ್ಡು ವೀಡಿಯೋ ಮಲ್ತುದು ಬೊಕ್ಕ ಎನ್ನಡೆ ಬತ್ತೀನಿ ಮಸ್ತ್ ಬಿಸಿ ಉಪ್ಪೇರು ಆರ್ ಕೆಲಸಗ್ಲ ಪೋಪೇರು ನಿಕಲೆ ಗೊತ್ತುಂಡು ಕಾಣೆ ಪೂಂಡ ಕತ್ತಲೆ ಆಪುಂಡ ಅರ್ ಇಲ್ಲಗ್ ಬನಾಗ ಈ ಬಿಸಿ ಸ್ಕೆಡ್ಯೂಲ್ದ ಮಧ್ಯೆಲೆ ಏನನ್ ಬತ್ತದು ಮೀಟ್ ಆತಿರಾರು ಅಂಚ ಅದು ಎಂಕ್ ದಾಲ ಬೇಜಾರಿಜ್ಜಾರು ಲೇಟ್ ಬತ್ತೇರು ಬನ್ನಾಗ ಒಂಚೂರು ಲೇಟ್ ಆಂಡು ಅರ್ ಏತ್ ಸಾರಿ ಕೇಂದೇರ್ ಪಂಡ ಅರೆಗೆ ಅವೇ ಬೇಲೆ ಇತ್ತು ಸಾರಿ ಕೇನ ಪಿರ ಆ ವೀಡಿಯೋಡ್ಲ ಏನಡ ಸಾರಿ ಕೇಂಡೇರು ಅಂಚದಾಲ ಇಜ್ಜಿ ವೆಯ್ಟ್ ಮಲ್ತಿ ಏನ್ ಎಂಕುಲು ಫೋರಮ್ ಮೋಲ್ದ ಉಲಾ ಇತ್ತ ಎಂಕುಲು ಅಲ್ಪ ಸುಮಾರು ವಿಷಯ ಮಾತಾಡಿ ಅಲ್ಲ ತನಿಷ್ಲ ದಾದ ಮಲ್ತೊಂದಿತ್ತ ಅವಲೊಂದು ಒಂದು ಚೂರು ವೀಡಿಯೋ ಕ್ಲಿಪ್ಪಿಂಗ್ ಕ್ಯಾಪ್ಚರ್ ಮಲ್ತದೆ ಅವು ನಿಕಲ್ ನೋಡಿ ಅನಿನಿ ಶೇರ್ ಮಲ್ಪೆ ನಿಕುಲ್ ತೂಲೆ ಬೊಕ್ಕ ಜೀವಿತ ಆಗ್ಲ ಪಿರೋರ ಥ್ಯಾಂಕ್ ಯು ಸೋ ಮಚ್ ಈರೊಂಜಿ ಏತು ಥ್ಯಾಂಕ್ ಯು ಕೇಂದರೆ ನಡ ಥ್ಯಾಂಕ್ ಯು ಅದು ಸಾರಿ ಕೇಂದರೆ ನಡ ಫಸ್ಟ್ ಯಾನಿರೆಗೆ ಥ್ಯಾಂಕ್ ಯು ಪ ನೋಡೋದು ಆಯ್ಪಡ ಈತು ಬಿಸಿ ಇತ್ತುಂಡಲ್ಲ ಏನನ್ನು ಬತ್ತು ತಿಕ್ಕದರ ತಾಯ್ಕಿ ಇರೇಗೆ ಯಾನ್ ಏತು ಥ್ಯಾಂಕ್ಸ್ ಪಂಡಲ್ಲ ಯಾವುಜಿ ಸತ್ಯ ಬನ್ಪೆ ಯಾನ್ ಪೊಕ್ಕಡೆ ಪನೊಂದಿಜ್ಜಿ ಒಂಜಿ ಬೇತೆನೆ ನೇಚರ್ ಆರ್ ನಾವೇ ಪಂಡ ಒಂಜಿ ಫಸ್ಟ್ ಟೈಮ್ ಏರೋ ಒರಿ ತಿಕ್ಕೊಂದುಲ್ಲೇರು ಅಕಲ್ಡ ಯಾನ್ ಈತ್ ಕಂಫರ್ಟೇಬಲ್ ಅದು ಪಾತೇರಿಯರು ಅಂದು ಪೂರ ಎನ್ನದಿನೇ ಇಜ್ಜಾಂಡ್ ಫುಲ್ ಕಂಫರ್ಟೇಬಲ್ ಅದು ಪಾತೇರಿಯರು ಎನ್ನೊಂದು ಒಂಜಿ ಸಿಸ್ಟರ್ನ ಲೆಕ್ಕ ಫೀಲ್ ಮಲ್ತದ ಪಾತೇರಿಯರು ಆ್ಯಂಡ್ ಮುರಾಣಿಲ ಪಂಡೆ ಅರೊಂಜಿ ಓಪನ್ ಬುಕ್ ಇತ್ತಿನ ಲೆಕ್ಕ ಮುರಾಣಿ ಪಂಡ ಅರೇನು ತಿಕ್ಕಿನಪ್ಪಾಗ ವೀಡಿಯೋ ಎಂಡ್ ಮಲ್ಪನಾಗ ಪಂತೆ ಓಪನ್ ಬುಕ್ದ ಲೆಕ್ಕಾರು ದಾಲ ಸೀಕ್ರೆಟ್ ಪೂರ ದಾಲ ಇಜ್ಜಿ ಬೊಕ್ಕ ಯೂಟ್ಯೂಬ್ದ ಒಂಜಿ 10 ವಿಷಯಂಕ್ ಪಂಡೇರು ಎನ್ನ ಒಂದು ಸ್ಟುಡಿಯೋ ಓಪನ್ ಮಲ್ತದು ದಾದ ಮಾತ ಮಲ್ಪುಡ ಪೂರ ಪಂಡು ಕೊರಿಯರು ಅವು ಆಯ್ಜಿ ಆ್ಯಕ್ಚುಲಿ ಅವು ಫಿನಿಶ್ ಮಲ್ಪರೇನೋ ಒಂಜಿ ಬೇಲೆ ಇನ್ಕಂಪ್ಲೀಟ್ ಆಂಡ ಆರು ಪಣ್ಕೊರರೆ ತೊಚ್ಪಾರೆ ಮಸ್ತ್ ಟ್ರೈ ಮಲ್ತೇರು ಬಟ್ ಅವು ಆಯ್ಜಿ ಬಟ್ ಈತ್ ಒಂಜಿ ಪ್ಯೂರ್ ಹಾರ್ಟ್ ಅಂತ ಪನೊಲಿ ದಾಯಪಂಡ ಕೆಲವೊಂಜಿ ವಿಷಯನು ಏಲ ಪನ್ಪುಜೇರು ದಾಯ್ ಪಣ್ಕೊರಡು ಅಥವಾ ಉದಾಸೀನ ಮಲ್ಫೇರು ಅಂಚ ಮಾತ ಮಲ್ಫೇರು ಮೇರೆಗೆ ಅಂಚ ದಾಲ ಇಜ್ಜಿ ಆ್ಯಂಡ್ ಕೇನೆ ಕುಳ್ಳೆ ಟಕ್ಕನ್ ಯೂಟ್ಯೂಬ್ ಸ್ಟುಡಿಯೋ ಓಪನ್ ಮಲ್ತೇರು ಇಂಚ ಮಲ್ಪೋಡು ಅಲ್ಲಿ ಒಂದು ಪೂರ ಉಂಡು ಇರಿ ಮೂಲ್ ಚೆಕ್ ಮಲ್ಪೋಡು ಅವ್ಳು ಚೆಕ್ ಮಲ್ಪೋಡು ಪೂರ ಪಂಡು ಕೊರಿಯರು ಓಕೆ ಅಂಚ ಅದು ಸೀಕ್ರೆಟ್ ಪೂರ ದಾಲ ಇಜ್ಜಿ ಆ್ಯಂಡ್ ಬೇತೆ ಕೆಲೆಗೆ ಒಂದು ಪೂರ ಪಂಡು ಕೊರೋಡು ಅವಳ ಪೂರ ದಾಲ ಇಜ್ಜಿ ಅರೆಗೆ ಪೂರ ಪಂಡು ಕೊಡ್ತೀರಿ ನಮಕ್ ಸೀಕ್ರೆಟ್ ಪೂರ ದಾಲ ಇಜ್ಜಿ ಮಸ್ತ್ ಖುಷಿ ಆಂಡ್ ಒಂಜಿ ಚೂರೇ ಚೂರು 1% ಅನ್ಕಂಫರ್ಟೇಬಲ್ ಅಂದು ಫೀಲ್ ಆತಿನೇ ಇಜ್ಜಿನ ಎಂಕುಂಡತೆ ಅವು ಜಾಸ್ತಿ ಹ್ಯಾಬಿಟ್ ಒಂಚೂರು ಬೇಗ ಅನ್ಕಂಫರ್ಟೇಬಲ್ ಫೀಲ್ ಆಪುನ ಎಂಕ್ ಯಾನ್ ಏಡಲ್ ಆತು ಕಂಫರ್ಟೇಬಲ್ ಅದು ಪೂಜೆ ಒಂಚೂರು ಕಷ್ಟ ಆ್ಯಂಡ್ ಕಂಫರ್ಟೇಬಲ್ ಅದು ಕುಲ್ದು ಪೂರ ಪಾತೇರೆ ಬಟ್ ಮೆರಡೆ ಅನ್ ಪಾತೇರೆ ಮಸ್ತ್ ಖುಷಿ ಆಡೆಂಕ್ ಅಂಚ ದಾದ ಅನ್ಪಂಡ
ಆತೆ ಬೊಕ್ಕ ಇತ್ತೆ ನಿಕುಲ್ ತೂದು ಬಲೆ ಅಂಚಾದ ಅರೆಗೊಂಜಿ ಥ್ಯಾಂಕ್ ಯು ಸೋ ಮಚ್ ಪಿರೋರ ಬೊಕ್ಕ ನಿಕ್ಕಲಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪೊಸಾತಾತು ಜಾಯ್ನ್ ಆಯ್ನಕಲಿಗೆ ಮಾತಾಡಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ನನ್ನ ಬರ್ಪು ನಂಚಿ ನಾ ಮಾತಾ ವೀಡಿಯೋಸ್ಲ ತಗೊಂದುಪ್ಲೆ ಬೊಕ್ಕ ಮರಪ್ಪಂದು ಶೇರ್ ಮಲ್ತೊಂದುಪ್ಲೆ ವೀಡಿಯೋ ಇಷ್ಟನ ಲೈಕ್ ಮನ್ಪಲೆ ಇನಿ ಇತ್ತೆ ಅಲ್ಲ ತನಿಷ್ಲ ಫೋರಮ್ ಮಾಲ್ಡ್ ಆರ್ ಬನ್ನೆಟ್ ಎಂಕುಲ್ ದಾದ ಮಲ್ತೊಂದಿತ್ತ ಬೊಕ್ಕ ಕೆಲವೊಂಜಿ ಕುಂಟುಲ್ನ ತೋಜ್ಪಾವೆ ಪಂಡ ಪೊಸ ತೆಂಕುಲು ಓ ಶಾಪಿಗೆ ಪೋಯ್ನಿ ಅವು ಲೈಫ್ ಸ್ಟೈಲ್ಗೆ ದಾದನ ಅಂದ್ ಲೈಫ್ ಸ್ಟೈಲ್ಗೆ ಆಯ್ತು ಉಲಾ ಯಾನ್ ನಿಕಲೇನು ಲೆತ್ತೊಂದು ಪೋಪೆ ಅಲ್ಪ ಕೆಲವೊಂದು ಆತು ಕುಂಟುಲ್ ಪೂರ ಯಾನ್ ಕ್ಯಾಪ್ಚರ್ ಮಲ್ತದೆ ಅವೆಲ್ಲ ಪೂರ ತುಲೆ ಓಂಡಲ್ಲಿ ಇಷ್ಟಾನ ಪುತ್ಕನಲ್ಲಿ ಓಕೆನಾ ಸೊ ಬೊಕ್ಕ ದಾಲೇಜಿ ಬೊಕ್ಕ ಪಾತಿರ್ವೆ ಅವೇನು ತೂದು ಬಲೆ ಇಂದೇ ಎಂಕುಲ್ ಬತ್ತು ಮುಟ್ಟಿಯ ತನಿಷ್ ಕೈತಲ್ ಬಲ ಏಪಲ ಏದಾದ ಪನ್ಪುನು ಶಾಲೆಗೆ ಪೋನಾಗಲ್ಲ ಏನು ಪೌಡರ್ ಪಾಡುಜಿ ಇನಿ ಮಾತ್ರ ಅನ್ಪಿದ್ದಡಿ ಬೊಕ್ಕ ಎನ್ನ ಮೋನೆ ತೂದು ಪೌಡರ್ ಪಾಡ್ಲೆ ಅಮ್ಮ ಬೇಗ ಇಂಕೊಂಚ ಪೌಡರ್ಲ ಪಾಡು ಜರತ್ತ ಇರಕ್ಕೆ ನಾನ್ ಸೆನ್ಸ್ 4:20 and 4:30 ಅನ್ನಾಗ ಬಂದ್ರಿ ತನೀಶ್ 10 minutes ಕಾಪುಡು ಅಲ್ಲೇ ಇಚ್ಚಲ್ಲ ದಾದ ಬಲೆ ಶಬ್ದ ಮಂತದ್ದು ದೇ ಯಾನಿಮ್ಮೆಡ ಒಂಚಿ ಪನ್ನೀನಿ ಬಾಲೆ ಈ ವಿಡಿಯೋಗ್ರಾಫರ್ ಅಂದು ಇಂಬೆ ಉಂಡತ್ತ ಇಂಕು ₹5 ಚಾರ್ಜ್ ಹಾಪುನಮ್ಮ ಇಡೀ ದಿನ ವೀಡಿಯೋ ದೆತ್ತೊಂದು ಪಂಡೆ ₹5 ಹಾಪುಂಡು ಪಂಡೆ ಓಕೆ ಡನ್ ಪಂಡೆ ఒక 2 minutes ಬಿಟ್ಟು ಅಚ್ಚ ₹10 ಹಾಪುಂಡು ಪನ್ಪೆ ಈ ಮೇಲೆ ಡಿಮ್ಯಾಂಡ್ ಜಾಸ್ತಿ ಆವೊಂದುಂಡು ಯಪ್ಪ ಅಂದು ಕೊರುವೆ ನಿಕ್ಕು ಕೊರುವೆ ಫೈನಲ್ ಅಲ್ಲ ಬತ್ತೇರು ವಾ ವಾಟರ್ ಚೋಕ್ ತನಿಷಕ್ ಬೈದಿನೇಜ್ ನಿಮಗೆ ಪಂಡ ಆರು ಬತ್ತುಂಡ ಪನು ಬಾಲೆ ಪಂಡ ಯಾನಾರಿನ ತೂತು ಜತ್ತೆ ಅಮ್ಮ ಪನಂದುಲ್ಲೆ ಯಾನ್ಲ ಎದುರುಡು ತೂತುಜಿ ಬಾಲೆ ವೀಡಿಯೋಡು ತೂತೀನಿ ಅನ್ಪಂಡೆ ಗೆಸ್ ಮನ್ಕೊಲಿ ಅಲ್ಲ ಅಲ್ಲ ತೂಲ ನಿಜ ಮೀನುಂಡು ನಿಜ ಮೀನು ಉಮೇಲ್ ಪೂರ ಎನ್ನದುಂಡು ಅಂದು ನಿಜ ಮೀನು ಅಂದು ಅವಳೆ ರಾವ ಒಂದುಂಡು ಐಕ್ ಮೀನಿ ಫಿಶ್ ದ ಸೆಂಟ್ ಬಿಡ್ತೇರ ಅಂದು ತೂಲಾಗೆ ಶೋಕ್ ಉಂಡು ನಮ್ಮ ಒಂದೇನು ಪೂರ ಅಬ್ಸರ್ವೇ ಮಲ್ಪುಜ ಆ್ಯಕ್ಚುಲಿ ಸೀದಾ ಪೋಪ ತೂಲಾಗೆ ಬಟ್ಟಿ ಉಂಡು ಮೀನುಂಡು ಬಂಗಡೆ ಓ ಮೀನು ಪಾಂಫ್ರೆಟ್ ಎಂಕೊಂಚಿ ಮೀನು ಕೊಡ್ತಾರಾ ಪ್ಲೀಸ್ ಫ್ರೀ ಅದು ಪಾಂಫ್ರೆಟ್ ಕೊನಕನ ಬಲೆ ಪೋದ್ ಮೀನು ಪತ್ತಗ ಬಲೆ ಇಟ್ಲ ಒಂಜಿ ಮೀನುಂಡು ಅವು ತೊಜ್ಪಾಯತ್ತ ಈತೆ ಬೊರ್ಚಿ ಯಾನ್ ಪನ್ನೆ ಗೊತ್ತುಂಡು ಅವು ಪಾಂಫ್ರೆಟ್ ಅಂದು ಇದನ್ನೆಟ ಬೂತಾಯಿ ಬಂಗಡೆ ಬಂದೊಂದಿತ್ತೆ ಮಂಗೆ Wait, Babu. Oh my God. Wait, Baba. ತನೀಶ್ ಸೋಲಾರ್ ಸಿಸ್ಟಮ್ ದ ಕ್ವೆಶನ್ಸ್ ಕೇನೋಡ ಕಡೆ ಸ್ಕೋಪ್ ಪ್ರಿಂಟ್ಔಟು ಒಂದು ಪೂರ ಸ್ಕ್ರಚ್ ಒಂದು ಪ್ರಿಂಟ್ಔಟ್ ಫಿಕ್ಸ್ ಮಾಡ್ತಿದ್ದೀನಿ ಮುಂದೆ ಈಗ ಮಿತ್ ಅಲೆ
ಎಂಕುಲುಂಡತೆ ಶಾಪಿಂಗ್ ಮಲ್ಪರೆ ಬೈದ ಬಟ್ ವಿಂಡೋ ಶಾಪಿಂಗ್ ನಾಟ್ ಎ ರಿಯಲ್ ಶಾಪಿಂಗ್. ಕಾರ್ ಬಚ್ಚಿ ನಂದು ಅಲ್ಪನೆ ಕುಲ್ದಿನಿಯ ಚೇರ್ಡ್ ತೂಲೆಗೆ ಪಿರ ಸ್ಟೈಲ್ ಅಮ್ಮಂತೊಂದುಲ್ಲೆ ಹೇರ್ ಸ್ಟೈಲ್ ಉಂದುಕೊಂಟು ತುಲೆ ಐ ನೋ ಏನ ಪಿರಾವ್ದುಲ್ಲ ಲುಕ್ ಎಟ್ ಹಿಮ್ ಅಂಚಿಡ್ದು ಪಾರ್ ಬತ್ತನೆ ಹೆಂಗೆ ಗೊತ್ತಾ ಪೂಜಾ. ಅಯ್ಯೋ ಯೋ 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 ಕ್ಯಾಮ್ರಾಮ್ಯಾನ್ ಬೈದೀನಿ ಪಾಪ ಇನ್ನೊಟ್ಟು. ₹5 ಬೋಡ ಎತ್ತೆ 15 ಮಲ್ಪುಗ ಪಾಪ ಕಾತಿನೆಕ್ ಓಕೆನಾ ಅಂದ್ 15 15 ಮಲ್ಪೆ ಡನ್ ತುಕ ಇನ್ ಔಟ್ಫಿಟ್ ಅಲ್ಪ ಉಂಟತ್ತ ಸರಿ ಉಂಟು. ಅಯ್ಯೋ ಮಂಗ ನಮ್ಮ ಸ್ಟ್ಯಾಂಪ್ ಕಲೆಕ್ಷನ್ಸ್ ಏತ್ ಸಲ ತೂಯ ಪಂಡ ಅವು ಕೆಲವೊಂಜಿ ಪೂರ ಕಣ್ಣದ ಎದುರುಡೆ ಬರೋದುಂಡು. ಸೀರಿಯಸ್ಲಿ ಮಸ್ತ್ ಸಲ ತೂಯ ಸ್ಟ್ಯಾಂಪ್ ಕಲೆಕ್ಷನ್ಸ್ ನನ್ನ 2 ರೌಂಡ್ ಪೋಂಡ ದಾದಾಪುಂಡು ಪಂಡ ಓಲೋಲು ಓ ಸ್ಟ್ಯಾಂಪ್ಸ್ ದೀಗ್ತೇನೆ ಯಾನೇ ಪನ್ಪೆ ಬಲೆ ಬಲೆ ಮುಲ್ಪ ಅವಳುಂಡು ಅಲ್ಪ ಅವಳುಂಡು ಯಾನೇ ಪನ್ಪೆ ಅತ್ತ ಬಲೆ. ಮತ್ತೆ ಒಂದು H&M ದ ಆ ಶಾಪ್ ಹೊರಲ್ಲ ಅಂಗಿನೇ ಇದ್ದಿತ್ತು ಜನ ಯಾನ್ ಕಾಸ್ಟ್ಲಿ ಎಕ್ಕಾಡ್ ದಿಂಚಿ ಯಾನ್ ಪಂಡ ಎಕ್ಕಾಡ್ ಕುಲೋನ್ ಪಾತೆರ್ರಾಗ ಯಾನ್ 2 ಲೈಟ್ ಪಾಡ್ದಿನೇ ಇಜ್ಜತೆ ಇತ್ತೆ ನೆನಪಾಯ್ನಿ ಒಂಜೇ ಲೈಟ್ ಕುಲೋನ್ ಪಾತೆರ್ ಒಂಚೂರು ಡಲ್ ತೋಜುದುಪ್ಪೆ ಬಟ್ ಇತ್ತೆ ಬ್ರೈಟಾಗಿ ತೋಜೊಂದುಲ್ಲೆ 2 ಲೈಟ್ ಪಾಡ್ದೆ ದಾದೆ ಗೊತ್ತುಂಡೆ ಇನಿ ಆ್ಯಕ್ಚುಲಿ ಸಂಡೇ ಎಂಕುಲ್ ದೂರನ ಪಿದಾರ್ದಿತ್ತ ಫುಲ್ ರೆಡಿ ಆಯ್ಬೊಕ್ಕ ಕ್ಯಾನ್ಸಲ್ ಆಂಡು ದಾಯಪಂಡ ಮೇರ್ ಬ್ಯುಸಿ ಆಯರು ಅಂಚಾದ್ ಎಂಕುಲ್ ಪೂರ ರೆಡಿ ಆಯ್ನ ಪೂರ ಡ್ರೆಸ್ ಮಾತ ಚೇಂಜ್ ಮಲ್ತದು ಇಲ್ಲದ ಡ್ರೆಸ್ಸಿಗೆ ಶಿಫ್ಟ್ ಆತ ಅಂಚ ಯಾನ್ ಅಲ್ಪ ಕುಲೋನ್ ಒಂಚೂರು ಪಾತೆರ್ನಿ ದೂರ ಪೋವರೆ ಪ್ಲ್ಯಾನ್ಸ್ ಅಂದ ಅಲ ಇತ್ತುಜಿ ಬಟ್ ಇಂಚನೆ ಅಂದು ಎಂಕಲಿಗೆ ದೂರ ಪೋರೆ ಆಪುಂಡು ಒಂಜಾ ಬೀಚಿಗೆ ಪೋರೆ ಆಪುಂಡು ಮಾಲ್ಸಿಗೆ ಪೋರೆ ಆಪುಂಡು ಬೀಚಿಗಂತೂ ಇತ್ತೆ ಪೋರೆ ಸಾಧ್ಯ ಇಜ್ಜಿ ಸಂಡೇ ಬೈ ಆನಾಗಲ್ಲ ಒಂಜಿ 8 ವರ್ಷ ಬರೋಂದೇ ಉಂಡು ಎಕ್ಕಾಡ್ ದಿಂಚಿ ಅಂಚಾದು ಆಪ್ಷನ್ ಇತ್ತಿನ ಮಾಲ್ ಮಾತ್ರ ಅವೇ ಸಿಟಿ ಸೆಂಟರ್ ಅವೇ ಫೋರಮ್ ಮಾಲ್ಗಂದು ಎನ್ನದ್ ಪಿದಾರ್ದು ಇಜಿನ ಅಟ್ಲೀಸ್ಟ್ ಮಲ್ಲ ಒಂಜಿ ಲಾಂಗ್ ಡ್ರೈವ್ ಅದು ಅಂಚ ದಾದನ ಎನ್ನದಿತ್ತ ಬಟ್ ಪೋರೆಗೆ ಆಜಿ ಕ್ಯಾನ್ಸಲ್ ಆಂಡತ್ತೆ ದಾದ ಮಲ್ಪುನಿ ಸಂಡೇ ಎಂಕುಲ್ ದೂರೆಲ್ಲ ಪೋರೆ ಆಜಿ ಬಟ್ ಪೋನಾಗ ಮಾಲ್ಗೆ ಆಂಡ ಮಿನಿ ಮಾಲಿಗೆ ಪೋಂಡ ಪಿರ ಅನ್ ವಿಡಿಯೋ ಮಲ್ಪುಜಿ ಅಂದು ಎನ್ನದಿತ್ತೆ ಎದ್ದು ಮಾಲ್ ತುಜ್ಪಾವನು ಕೋಡೆಲೆ ಅನ್ ಜೀವಿತನುಟ್ಟು ಮಾಲಿಗೆ ಪೋದು ಬತ್ತೀನಿ ಬರ್ಸ ತೇಜಿನ ಪಿದಾಯ್ ತಿಕ್ಕುದೋಲಿ ಓಲಾಂಡಲ ಬಟ್ ಬರ್ಸ ಇತ್ತಿನ ಕಾರಣ ಫೋರಮ್ಮೆ ಬೆಸ್ಟ್ ಅಂದ್ ಫೀಲ್ ಆಂಡ್ ಆರ್ ಪಾಪ ಬಯ್ಯಡಿಡಿ ಚಂಡಿ ಅದೇ ಒಯ್ದಿರು ಪ್ಯಾಂಟ್ ಪೂರ ಚಂಡಿ ಇತ್ತು ನಾರ್ನ ಅಂಚ ಕತ್ತೆ ಬಟ್ ಕುಲ್ಲೊಂದು ಪಾತೆರ್ನ ಪ್ಲ್ಯಾನ್ಸ್ ಇತ್ತನ ಮಾಲಿಗೆ ಪೋದಿತ್ತಿನ ವೀಡಿಯೋ ಒಂದು ಚೂರು ಮಲ್ದುವೇನ ದಾದನ ಗೊತ್ತುಜಿ ಪ್ಲ್ಯಾನ್ಸ್ ಇತ್ತುಜಿ ವೀಡಿಯೋ ಮಲ್ಪನ ಬಟ್ ಕುಲ್ದು ಪಾತೆರ್ನ ಒಂಜಿ ಪ್ಲ್ಯಾನ್ಸ್ ಇತ್ತಂಡು ನಿಕಲೆಗೆ ಥ್ಯಾಂಕ್ ಯು ಪನ್ನರ ಇತ್ತಂಡು ಅರಿಗೆ ಥ್ಯಾಂಕ್ ಯು ಪನ್ನರ ಇತ್ತಂಡು ಅವು ಕೆಲಸ ಆಣಿನ್ನ ಬೊಕ್ಕ ಕೆಲವುದಕ್ಕೂ ಪೂರ ಪಂಡರು ಏನೋ ವಾಯ್ಸ್ ಇಷ್ಟ ಏನು ಪಾತೆರ್ನ ಸ್ಟೈಲ್ ಇಷ್ಟ ಅಂದು ಆ್ಯಂಡ್ ಸ್ಟಾರ್ಟಿಂಗ್ ವೀಡಿಯೋ ಶುರು ಮಲ್ಪನಾಗ ಅವನೇನು ಪಂಡೆನ ಜನ ಗೊತ್ತು ಪಂದಿತ್ತಿನ ಸೆಕೆಂಡ್ ಟೈಮ್ ರಿಪೀಟ್ ಆಗೋದುಂಡು ಅಡ್ಜಸ್ಟ್ ಮಲ್ತೊನ್ಲೆ ಇಜಿನ ಒಂಜೇ ಸಲ ಅಂಚಾಂಡ ನಿಕಲೆಗ್ ವಾಯ್ಸ್ ಇಷ್ಟ ಯಾನ್ ಪಾತೆರ್ನ ಸ್ಟೈಲ್ ಇಷ್ಟ ಪಂಡ ಯಾನ್ ಇಷ್ಟ ಆತೆ ಇಷ್ಟ ಆಯ್ಬೊಕ್ಕದ ಅದು ತಿಂಗ್ ಮಲ್ಪುನು ಪಿರೋರಪ್ಪನೊಂದಿಲ್ಲ ಪ್ಲೀಸ್ ಏನೋ ವೀಡಿಯೋಸ್ನು ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಶೇರ್ ಮಲ್ಪಲೆ ಮರಪಂದೆ ಸೊ ಆತೆ ಇನ್ನಿತ್ತು ವೀಡಿಯೋ ಬೇತೆ ದಾಲ ಇಜ್ಜಿ ದಟ್ಸ್ ಆಲ್ ಪಿರ ತಿಕ್ಕುವೆ ಯಾನ್ ನಿಕಲಿಗೆ ಆಯ್ನಾತು ಬೇಗ ಬಕ್ಕೊಂಜಿ ಪೊಸತ್ ಆಯ್ನ ವೀಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮತ್ತೆಲ್ಲ ಬಾಯ್.